ನಮ್ಮ ಮನೆಯಲ್ಲಿ ದಿನವೂ ಮಿರುಗೋ ಚೈತ್ರವೇ ಬೆಳದಿಂಗಳ ಈ ಪ್ರೀತಿ ಕರಗಲು ಸಾಧ್ಯವೇ. ಶಶನ್ನ ನಮಸ್ಕಾರ. ವಿಷಯದಾದ ಬನ್ನಗ ಎಲ್ಲ ಫೆಬ್ರವರಿ 25 ಮಗಲ ಮದಿಮೆ ಎನ್ನೊಂಜಿ ಬುದ್ಧಿ ತೂಲಿ ನಾನು ಒವೇ ಒಂಜಿ ಬೇಲೆ ಆಡಲ್ಲ ಸುರುಕು ಅನುಭವಿಸನ ಬೊಕ್ಕ ಆರ್ಡರ್ ಅನ್ಕೊಂಡು ಅಂಚ ಎಂಕೊಂಜಿ ಶಾಮ್ಯಾನ ಹೊಡಿತೀನಿ ಅಂಚ ಒಂಜಿ ಪುರಂದರ ನಾವು ಅದ್ಮೇ ಹೋಯ್ನಿ ಎಂಚಿನ ಸಾಮಾನಿ ಯಾನ್ ಇತ್ತ ದೆರ್ಪಾರಂದೇನಿ ನೋ ಬಾಲ್ ಎಂಚಿನ ಸಾಮ್ಯಾನೇ ಅಲ್ಪೊಂಜಿ ಅನುಭವಿಸತ್ತ ದೆತ್ತು ನಮಗೆ ಬುಕ್ ಮಲ್ತೆ ಅಂಚ ಮಗಲ್ನ ಮದ್ಮೆಗೆ ಕ್ಯಾಟ್ರಿಂಗ್ ಬೋರ್ಡ್ ಇತ್ತೇನೆ ಇಲ್ಲ ಕಾಯ್ತಲ್ಲ ಒಂಜಿ ಬರ್ತ್ಡೇ ಪಾರ್ಟಿ ಹೋಯ್ನಿ ಎಂಚಿನ ಫುಟ್ಟಿ ಸಮ ತಿನ್ನಿ ಅಲ್ಪೊಂಜಿ ಅನುಭವಿಸ ಆಯ್ತಾ ದೆತ್ತು ನಮಗೆ ಬುಕ್ ಮಾಡ್ತೀನಿ ಮದ್ಮೆ ಅನುಭವಿಸದೆ ಮದ್ಮೆ ಆಯ್ತಿ ಪೊಣ್ಣು ತೀಯರ ಫೋನಾಗ ಒಂಜಿ ವಾರ ಅನುಭವಿಸ ಸೆಟ್ ಆತನ ಆಹಾ ಕಟ್ಟಾಡಿ ಬಕ ಒಂಜಿ ವಾರ ಅನುಭವಿಸಲ್ಲ ಪೊಣ್ಣ ಬಂದಕ್ಕೆ ಬಿಟ್ಟಿರಿ ಮಗಲ್ ಬಂಡಲ್ ಮದ್ನಿಗೆ ಆರ್ಕೆಸ್ಟ್ರಾ ಓಡುಂದು ಅಂಚ ಆರ್ಕೆಸ್ಟ್ರಾಗ್ಲೇ ಬಂತೇನ್ ಓಲ್ಲೇರ ನಿಕ್ಕದಾನೆ ಲವ್ ಲವ್ ತ ಮುಸುದ ನಿನ್ನ ಶಿಲ್ಪ ನಿಕ್ಕದಾನೆ ಕೊಲ್ಪ ಶಿಲ್ಪ ನಿಕ್ಕೇಂಬೆ ಶಿಲ್ಪ ಬರ್ತು ಓಕೆ ಇರ್ಬೋದು ಚೈತ್ರಾವ್ ಈ ಪ್ರೀತಿಯ ಮರತಾನ ಅನ್ನಬೆ ಎಂಜ ಪ್ರೀತಿಯ ಅತ್ತು ಹೋಗ ಡೈಲಾಗ್. ಅಣ್ಣ ನಮಸ್ಕಾರ. ನಮಸ್ಕಾರ. ಇಂಚಿನ ಪೆದಂಬಿ ಬನ್ನಗನೆ ವಿನಿತಿನ ವಾ ನಮ್ನತ ಪೆದಂಬಿ ಏನಾಗ ಆಯ್ ಪನ್ಪುಣ್ ಮಾರೆ ಅದ ಎನ್ನ ತುಯ್ಯನ ಎಂಚ ಎನ್ನ ತುಯ್ಯನ ಪುಣ್ಯ ತುಯ್ಯನ ಓಡಿ ಪಿಕ್ಚರ್ ಯಾ ಪಿಕ್ಚರ್ ಬಗ್ಗೆ ಪಿಕ್ಚರ ಔಸೈಡ್ ಈ ಎನ್ನ ತುಯ್ಯನ ಮುಲ್ಪ ಎನ್ನ ತುಯ್ಯರ್ನೇ ಪುಡ್ಸೋತಿಜ್ಜಿ ಮಾರೆ ನಾನು ಇನ್ನೊಲ್ತ ತೂಪಿನಿ ಪಿಕ್ಚರ್ ಬೇ ಪಿಕ್ಚರ ಅತ್ತು ಮಾರೆ ಮಾತೆರ್ಲ ಎನ್ನ ತುಲ್ಲ ಬಂಡ ಏರ್ ನಂದು ತೂಪಿನಿ ಯಾನು ಇವನ್ ಕೆಲಸ ಅನ್ಬು ಈ ಪೋದು ವಿನೀತಿನ ತೂಲ ಪಿಕ್ಚರ್ ಮೇ ಸತ್ತವಲ್ಲಿ ನಿಗುಲ್ ಬಿಲಿ ತಗೊಲ್ಲ ಅತ್ತಪ್ಪ ಅಕ್ಕ ಎಂಕುಲು ಆದಯ್ಯ ಮಧ್ಯಾಹ್ನ ಕೈದ ನಂಚ ಮೈಕೆ ಮತ್ತೆ ಸಯ್ಯಡಿ ನಿಗುಲ್ ರಡೇ ಜನನ ಅತ್ತ ಸರ್ ಕೂರೋರಿ ಉಳ್ಳಿ ಆಯ್ ಬನ್ನಗನೆ ಅಬ್ಬರಡು ಬರ್ಪಿನಿ ಅಬ್ಬಡ್ ಬಾರಂಚಿನ ಮರ ಬ್ರಹ್ಮ ರಕ್ಕಸೇನ ಬ್ರಹ್ಮ ರಕ್ಕಸ ಅತ್ತ ಸರ್ ಅಕ್ಕ ಕಾಲಿ ರಕ್ಕಸಿ ಓ ನೈಲೆ ನಲಿಪು ನೈಲೆ ನಲಿಪು ಓ ನೈಲೆ ಓ ನೈಲೆ ನಲಿಪು ನೈಲೆ ನಲಿಪು ಓ ನೈಲೆ ಇಂದು ನವಿಲ ಬಕ ಇಂದು ಕೊರುಂಗತ್ ಸತ್ಯನ್ನ ನಾನು ಪಂತೆ ಮೊಕುಲ್ಡ ನಾನು ಗಿಟಾರ್ ಕ್ಲಾಸ್ ಹೋಗ್ತೀನಿ ನಿಂಗೆ ಗಿಟಾರೇ ಕೊರ್ಲೇನು ಗಿಟಾರ ಓಕೆ ಕಟಾರ ಅಂತ ಹತ್ತು ಮಾರ ಪಿಲ್ಲಿತ ಬೇಡಿಲ್ಲ ಕೊಂಡು ಅಲ್ಲೇ ಸರ್ ತುಲೆ ಆಯ್ತು ತುಚಿದ ಲಕ್ಕವೇ ತುಲೆ ಎಂಚಿನ ತುಚಿ ಸ್ವರ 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 ಇವ ಪದ್ಮಭೂಷಣ ವಿಭೂಷಣ್ ಈ ಸ್ವರ ಲೆಕ್ಕ ಏನತ್ತ ಆ ಸೊರ ಲೆಕ್ಕ ಏನತ್ತು ಬಕ ಅವು ತಿಕ್ಕೊಳ್ದಿನ ಬೈನಿಂಗ್ ಲೆಕ್ಕ ಎಂಚಿನ ಬೇ ಅಪ್ತನ ದೀಪತ್ತ ಮರ ಬೈನಿಂಗ್ ಅವು ಇಲ್ಲ ಸರಿಗೆ ಆತ ಹಂಗಂಚ ಅಂಚ ಮಾರೆ ನಿಗುಲ್ ಬನ್ನಗ ತಾಸೆ ಕಂದರ್ತ ಒಟ್ಟಿಗೆ ಡೋಲ್ಲ ಕಂದೋಡು ಡೋಲುಂಡು ಓಲುಂಡು ಮೂಲುಂಡು ಎಂಚ ಎಂಚ ಯಾನೋರ ಅಸ್ಸ ಏನೋರ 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 ಆಗಿಲ್ಲ ಯಾರು ഞാൻ പാടി ഒപ്പിനിയത് ಬಿಡೋಡ ಹೌದಾದಾಯಿನಿ ಅವ್ ಡೋಲ್ ಪರೀನಿ ಆಯಂಜಿ ಬರ್ತೀನಿ ತಾವಿಯ ಅದಲ್ಲ ಡೋಲು ಇದು ನೆತ್ತ ಚರ್ಮ ಏಡ್ದಾನ ಅದೇ ಹಾಗೆ ಕುರಿತಂಡ ಪರಿದಂಡ ಅತ್ಯ ನಿಗುಲ್
ನಿಕ್ಕುಲು ಕಾಲು ಈತನೇನಾ ಬೇಲೆದಾಲಿಜ್ಜ ಬೇಲೆಂಜನಕ್ಕೆ ಅದು ಬೇಲೆ ನಮ್ಮೇಡ ಜಾಗೆ ತುನ್ನು ಗೊತ್ತುಂಡಿ ಏತುಂಡು ಜಾಗೆ ರಡ್ಡಕ್ಕರ ಈ ಸೈತನ ಒಕ್ಕರೆ ಒಕ್ಕ್ಯಾರೆ ಪೋನಾಗ ಈತ ತೆಕ್ಕರೆ సత్య ఉద్యోగం పురుష లక్షణం పంపేరు ಎಂಚ ఉద్యోగం పురుష లక్షణం పంపేరు ಅಂದಂದು నిక్కుదల ఉద్యోగం ಎಂಕ ಉದ್ಯೋಗ ಅಂದಿದ್ದಿ ಸರ್ ಬೇಲೆ ಉಂಡು ఏంచి దిగల కట్టయ్య ಇದೆಲ್ಲ ಗೊತ್ತಾದ ಸರ್ ಬೇಲೆ అదే మరి బేల దాదా ಬೇಲೆ ಉಂಡು ಸರ್ దాదా ಒಯ್ಪುನಿ ఇచ్చిన ಗರ್ಗಸ್ ఉంటావు ಇರೋಯ್ ಪೋರ అని చెప్తే సత్య నువ్వు వైద్యనే కేతు కొరపేరు ಚಾತ ತಿನ್ನಿದ ಬಿಡ್ದು 800 ರೂಪಾಯಿ ಕೊರ್ಪಿ ಅಂದ ಹಾ ಎಡ್ಡಾಕೊಂಡ ಎಡ್ಡೆ ಅಪ್ಪ ನಮ್ಮ ರೈಪುಗನ ಹೌದಾದಂಬೆ ಗರ್ಗಸ್ ಹೌದಾದ ಡಬ್ಬ ಏನಿ ಅವ ಪೀಸ್ ಕಟ್ಟ ಇನಿ ಇದಾದಂಬೆ ಅದಾದೈನಿ ಪೀಸ್ ಕಟ್ಟ ಏನ ತೋರ್ತೀನಿ ಅಂತೀನಿ ಇದೂರ ನನ್ನ ಕಾರ್ದಾಡಿಗೆ ಬರೋಣ ಬರ್ತೀನಿ ದಕ್ಕಿನಿ ಚೌಸಯ್ಯಡು ಇಕ್ಲ ಆರ್ಕೆಸ್ಟ್ರಾದ ಬುಧರ್ ದಾದಾ ಎಕಲ ಆರ್ಕೆಸ್ಟ್ರಾದ ಪುದರ್ರೆ ಡಿಪಿಜೆ ಮೆಲೋಡಿಯಾ ಡಿಪಿಜೆ ಭಂಡ ಧರ್ಮಗ ಪದ್ಯ ಪಂಪರಿಂದ ಜಾಗೃತಿ ಹೌದಾ ದೀನಿ ಹೌದಾ ಬಣ್ಣ ಸರ್ ಕೆಲವೇರೆ ಧರ್ಮಗ್ ಬನ್ಪಾದು ಲಾಸ್ಟ್ಗೆ ಫೋನಾಗ ಬೇರಿ ಬಿಡುದು ಕಡಬ್ರೇರಿ ಅಂಚ ಮನ್ಪೇರ ಬಲ್ಲಿ ಎಂಗ್ಲು ಬುಧಡೆ ಕಾಸು ಕೊರಡ ಬಂದಿತ್ತೀನಿ ಎಟ್ಟ ಮಂಡೆ ಖರ್ಚು ಮಾಡ್ತಾರೆ ಈ ರೀತಿ ಖರ್ಚು ಅಮ್ಮನ ನಮ್ಮ ಮಂಡೆ ಖರ್ಚು ಅಮ್ಮನ ಮಲ್ಲನ ಅದ್ಯ ಒಂಜಿ ವೇಳೆ ಕಾಸು ಕೊರ್ಜಿಂದ ಎಂಚ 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 ಒಂಜಿ ವೇಳೆ ಕಾಸು ಕೊರ್ಜಿಂದ ತೀಸ್ಕೊರ್ಪ ಆವ್ ಇದೇ ಗತ್ತು ಬಕ್ಕ ಇರ್ನ ಮಗಳಿಗೆ ಕಾಸು ಕೊರ್ಪೆ ಈತ ಕೊರ್ಪಾರ ಈತು ಕೊರ್ಪೆ ಅವ ಅಂಚೆನೆ ಬೇ ಏನ? ಸುರು ಈತ್ ಕೊರ್ಪೆ ಅನ್ಬೇರಿ ಅಕ್ಕ. ಬೊಕ ಈತೆ ಕೊರ್ಪೆ ಅಂಚತ್ತು ಮಾರೆ ನಿಕ್ಕುಲು ಸುರುದಾದಂ ಪೋರು ಸುರು ಎಂಕಲ್ ಬರ್ಪ ಪಾಪ ನಿಕ್ಕುಲು ನಿಕ್ಲಾತಿಗೆ ಬರ್ತದೆ ನಿಕ್ಲಾತಿಗೆ ಪೋಂಡ ಹಾಲ್ಡೇರ್ ಪದ್ಯ ಇರ್ನ ಅಮ್ಮೆ ಅನ್ಪೇನ ಅಂಚತ್ತು ನಿಕ್ಕುಲು ಹಾಲ್ಗೆ ಬತ್ತ ಸುರುದಾದನ್ ಪೋರು ಸರ್ ಎಂಗ್ಲು ಹಾಲ್ಗೆ ಸುರು ಬತ್ತದು ಒಂಜಿ ಕರ್ಕೊಂಬಿಡ ದರ್ಪ ಒಕ್ಕ ಇರ್ನ ಮಂಡದಾರ ತಾಗಿಯಾ ಕಾಸು ಕೊಡ್ತೀನ ಆರು ವಾಟರ್ ಕ್ಯಾನ್ಸಲ್ ಅನ್ಪೇರ ಅನ್ನೋರು ಬೋಡಿಗೆಲ್ಲ ಆರ್ಡರ್ ಕ್ಯಾನ್ಸಲ್ ಆವ ಕ್ಯಾನ್ಸಲ್ ಮಾಡ್ಪಾಡೆ ಆದಂಬೆ ಅವು ಈ ದಾದಾರ ಕಾರು ಹೋಯ್ತೀನಿ ಅಂತ ಬಸ್ತ ಗೇರು ಹೋಯ್ತೀನಿ ಅಪ್ಪ ಅಂದು ಏ ಈಗ ಒಂಜಿ ಗೊತ್ತೋಡು ನಿಕ್ಕುಲು ಸುರು ಪದ್ಯ ಓಲ್ ಪನ್ನಿ ಎಂಗ್ಲು ಬೆಂದಿರುಡು ಬೆಂದಿಡು ಬೆಂದಿರು ಬಳ್ಳಿಯೇ ಬೊಕ್ಕ ಗುಡ್ಡೆಡು ಗುಡ್ಡೆಡು ಹಾ ನಂದಿ ಗುಡ್ಡೆಡು ಮಸಾನದ ಏ ಮಸಾಲತ್ ಮಸಾಲತ್ ಬೊಕ್ಕ ಮಸಾಲದ ಸೈಡ್ ಒಂಜಿ ಸ್ಟೇಜ್ ಪರ್ದವಳು ಎಂಕಲ ಆರ್ಕೆಸ್ಟ್ರಾ ಪ್ರೋಗ್ರಾಮ್ ದಾದ ಮರಣದ ಪತ್ತ ಮಾರ ಐತ ಬದಲಿಗೆ ಮಸಾನ ದೀತೋಲೆತ್ತ ಓ ಎಡ್ಡೆ ಬುಜಿ ತಾನೆ ಕುಲೆ ಕುಲ್ಪುರ ಲಕ್ಕುವ ಸೈಯಡೆ ನಿಕ್ಕುಲು ನಿಕ್ಕಲ ಟೀಮ್ ದ ಗುದರ್ ಭಂಡಾರಿ ನಿಕ್ಕಲ ಗುದರ್ ಭಂತಿನೆ ಜಿ ಎಂಗ್ಲ ಬದಾರೆ ಬನ್ಬೆ ಉದರ್ ಬನ್ಬೆ ಅಣ್ಣ ನನ್ನ ಊರು ಮಾಮಂಜೂರು ಅಣ್ಣ ನನ್ನ ಹೆಸರು ಬೇಕಾರ್ ಸಜ್ಪಾ ಬಂಟ್ವಾಳ ತಾಲೂಕು ಅಣ್ಣ ನಾನು ಕೆಂಚನಳ್ಳಿ ಕೆಂಚ ಕಣನ್ನೋ ಈ ನಾಯ್ದ ಮಗೆ ಅವಂದೆ ಓಡೆ ಪರ್ತಾ ಕಕ್ಕವೆ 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 ನಿನ್ನ ಕಕ್ಕವೆ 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 ಒಚ್ಚವೆ ನಿಗಿಲನೆ ಒಚ್ಚವೆ ಬಚ್ಚವೆ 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 ಇಂಜ ಮಂತ್ರಿ ಬಚ್ಚವೆ ದ ಎಂಕ ನಿಕ್ಕುಲು ಪದ್ಯ ಬನ್ಬಾರಿ ಜಂದೆ ಡೌಟ್ ಎಚ್ಚರ ಬನ್ಬಾರ ಸರ್ ಯಾನ್ ಎಲ್ಲೆಪ್ಪ ನಾನು ಏತ್ ಮಲ್ಲ ಸಿಂಗರ್ ಗೊತ್ತುಂಡಿ ಕಫ ಅಂಚ ಸರ್ ಯಾನ್ ಪುಟ್ಟನಾಗನೆ ಪದ್ಯ ಬಂತೆತ್ತಿ ಓಪನು ಓ ಪನೆ ಪುಟ್ಟನಾಗದ ಓಪನು ಒಂದು ನಿಮಿಷ ಪರಾಡು ಸತ್ಯವನ ಈ ಬುಲ್ತಿನ ಆಂಬುಲೆನ್ಸ್ ಇಂಕ್ ಈ ಪದ್ಯ ಗೊಂಡತೆ ಬಿರುದು ಬೈದನು ಪಜತ ಬಾಲೆ ಎಂಚ ಪಜತ ಬಾಲೆ ಇಂದು ಪಜತ್ತ ಬಾಲನ ಇಂದು ರಜತ್ತ ಬಾಲ ಮತ್ತೆ ಪದ್ಯ ಬನ್ಬಾರ ಮತ್ತೆ ಪನ್ಪೆ ಸರ್ ಯಾನ್ ಎಡ್ಡೆ ಸಿಂಗರ್ ಸರ್ ಹಾ. ಕೇಂದಾರಿ ಪನೆ ನನ್ನವಳು ಮುಟ್ಟಿದರೆ ನಲುಗುವಳು ಮುಟ್ಟದೇನೆ ಮುದ್ದಾಡಲೇ ಆಡಿದರೆ ಅರಳುವಳು ನೋಡಿದರೆ ಕರಗುವಳು ಮನದ ಜೊತೆ ಮಾತಾಡಲೇ ಹೊರ್ತಾಂಡು ಇರುಂತಲೇ
ಸಾಲಿಡ್ ಆತನು ಎನ್ನ ಉಂಟಾಲೆಂದು ಏ ನಮ್ಮೆ ಮಾರಿ ಸರ್ ಆತ ಸರ್ ಎಂಗ್ಳು ಪಿಕ್ಚರ್ದ ಪದ್ಯ ಮಾತ್ರ ಅತ್ತು ಎಂಗ್ಳು ದಾರಾಯದ ಪದ್ಯ ತುಳುಟು ಮನ್ಪೋ ಧಾರಾವಾಹಿದ ಅವೆಟ್ಟಾಪುಂಡು ಈ ಮದಿಮೆಡು ಡ್ಯಾನ್ಸ್ ಟಿವಿ ನಮ್ಮ ಪಿಕ್ಚರ್ದ ಪದ್ಯ ಮತ್ತೆ ಬೋರ್ ಆಪುಂಡ್ಯ ಕನಕ್ಲೆಗೆ ಅವು ಬೋಡು ಅವು ಒಂಜಿ ಬಿಡು ಒಂದ್ ನಿಮಿಷ ಎಂಚಿನ ಮುರ್ಕವೆ ಅದು ಓಡಿ ಅತ್ತ ಹೆಚ್ಚಿನ ಮಾರಂಗ್ಳು ಹೋಟೆಲ್ ಬೈದಿನ ಮಾರ ಆರನ ಪದ್ಯ ಉಂಡ್ರ ಈ ಗಟ್ಟಿ ಮೇಲೆ ದಾರಾಯ ಉಂಡತೆ ಆಯ್ತಾ ರೀಮೇಕ್ ಮಂದೆ ಅಂದಂದು ಅವು ಒಂಜಿ ಮನೆ ಗಟ್ಟಿ ಮೀಲ ಈ ಗಟ್ಟಿ ಮೀಲ ಮೀದಾದ ಬೆಂದರ್ದೆಕ್ಕದೀಲ ಎಂಚು ವಾಸ್ತವ್ಯ ವಾಸನೆಜ್ಜಿ ಬೆಂದಿರು ತೆಗೆದೀಜನ ಇರ್ ಗಟ್ಟಿ ಮೇಲೆ ತೂಪಾರ ಏ ಗಟ್ಟಿ ಮೇಲೆ ಎಂಗ್ಲಿಲ್ಲಡಿ ಯಾಲ್ಲ ಬಡಿದಿನ ಏಪಲ್ ತುಪ್ಪ ಬಡಿದಿನ ಏಪಲ ಮೇಲ ಮಗ ಇರ್ನದ ಗಟ್ಟಿಯ ಎಂಜಿನ ಬೇ ಜೀವ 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 ಅಂಬೆ ಯಾವಲ್ಲಿ ಮೇ ಹೇಗೆ ಆತ ಗಟ್ಟಿದೆಲ್ಲ ಕಡೆ ಬರ್ತಾತ ಸರ್ ಈ ನಮ್ಮ ನೆಟ್ಟಿನ ಆರ್ಕೆಸ್ಟ್ರಾ ಪದ್ಯ ಮದ್ದು ಇತ್ತಿನ ನೀ ಆಯ್ತು ಜನಕ್ಲೆಲ್ಲ ಡಿಫ್ರೆಂಟ್ ಆದಬಹುದು ಎಂಟರ್ಟೈನ್ಮೆಂಟ್ ಆದಬಹುದು ಎಂಟರ್ಟೈನ್ಮೆಂಟ್ ಉಂಡ ತಿಂಗಳ ಎಂಟರ್ಟೈನ್ಮೆಂಟ್ ಉಂಡು ರೆಡಿ 3 2 1 ಸ್ಟಾರ್ಟ್ ನೀರಿನಲ್ಲಿ ಬಾತುಕೋಳಿ ನೀರಿನಲ್ಲಿ ಗೋಂಬುರು ಕಪ್ಪೆ ನೀರಿನಲ್ಲಿ ಮರಿ ಮುಗುಡು ಈ ಹೊಡೆಯುವೆ ನಾನು ಮುಗುಡು ಬರ್ತೇವೆ ಮರ್ಲಮ್ಮೆ ದಾದಾ ಒಲ್ಲ ತುಚ್ಚಿಂದ ಮಾರೆ ತುಚ್ಚ ಯಾಜನ ಪುಂಚ ಕೈ ಬರ್ತು ಅಣ್ಣ ಇಲ್ಲಿ ಗಿಟಾರ್ ಬರ್ತದೆ ಇರುತ್ತೆ ಯಾ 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 ಗಿಟಾರ್ ದಾಲ್ ಬಿಡ್ಲಿಕ್ಕೆ ಗಿಟಾರ್ ದಾಲ್ ಬಿಟ್ಪಾರೆ ಎಕಡೆ ಒಂಜಿ ಬುಡಿಯೇ ಯಾರನ್ನು ಯಾರು ಬುಡಿ ಬಗ ಸರಿ ಕೇತ ಅಷ್ಟು ಸರಿ ಕಷ್ಟ ಗಿಟಾರ್ ಒಂಜಿ ಮ್ಯೂಸಿಕ್ ಪಾಡು ಬ್ರೋ ನೆಕ್ಸ್ಟ್ ಮ್ಯೂಸಿಕ್ ನೆಕ್ಸ್ಟ್ ಮ್ಯೂಸಿಕ್ ready? 3 2 1 ನಿನ್ನ ಓಲ್ ಬೋಂಡಲ್ಲ ಗರ್ಗಾಸ್ ಬಿಡ್ಬು ಜತ್ತಮ್ಮ ಆತನ ಕರ್ಕಸ್ ಬಿಡಿ ಆಯ್ ವೈರ ಬಿಡಿ ಸರ್ ಎಂಜಾಯ್ ಸೂಪರ್ ಅಜ್ಜ ಸತ್ಯವನ್ ಬೇ ಎಂಕ ನಿಕ್ಲಿಗೆ ಆರ್ಡರ್ ಕೊರ್ಕಂದಾಂಡು ಆಂಡೆ ಎಂಕಿತ ನಿಕ್ಲೆ ಅನುಭವಿಸೋಡತ್ತ ಪದ್ಯನ ಅನುಭವಿಸೋಡು ಪದ್ಯ ಪದ್ಯ ಅಂದ್ರೆ ಇದಕ್ಕೆ ಎಂಗ್ಲ ಪದ್ಯ ತೋಡ್ದಂಡ ಎಲ್ಲಂಜಿ ಎಂಕ್ಲೆಗೆ V4 ಲಕ್ಷ್ಮಣರು ಬಾರಿ ಮಲ್ಲೊಂಜಿ ಆರ್ಡರ್ ಕೊಡ್ತೇರು ಹೋಯ್ತಾ ಪ್ರೋಗ್ರಾಮ್ ಹೋಯ್ತಾ ಅವರು ಓಡದೆತ್ತಾರ ಆಯ್ತಾ ಓಡತ್ತವು ಓ ತೆಪ್ಪ ಓ ಕೆಪ್ಪ ಓ ತೆಪ್ಪನ ಓಟಿಯ ಇಂಪಿನ ಓಟಿಯ ಪೋಟು ಓಟು ಓಟು ಆಯ್ತಾ ಆರ್ಡರ್ ಉಂಟು ಸರ್ ಮತ್ತೆ ಪನ್ಪುನು ಸೀಸನ್ 2 ಟು ಸೀಸನ್ 3 ಅನ್ನಗನ ಯಾರು ಆತ್ಮಂತಾರೆ ಕಾಸು ಆಂಡಾರ್ನ ಮನಸ್ಸೆಡ್ಡೆ ಅರ್ನೊಟ್ಟಿಗೆ ಮಾತೆರ್ಲ ಮನ್ಪೋಡು ಆಸಿಯ ಐಕೆ ಗೊತ್ತನ ಐಕೆ ಈ ಸಲ 2,000 ಜಾಸ್ತಿ ಬಂದಿ ಈ ಸರ್ತಿ 2,000 ಅದ ಬರ್ಪಿ ಸೀಸನ್ಗೆ 3,000ಗೆ ಏರೇನು ಮೂಸರೆ 3,000 ಹತ್ತು ಮಾರ ಸರ್ ಇದು ನಮ್ಮ ಎಲ್ಲಂಜಿದ ಕಾರ್ಯಕ್ರಮ ಎಲ್ಲ ಕುತ್ತಾರಡು ಉಂಡು ಸರ್ ಕುತ್ತಾರಡು ಕುತ್ತಾರಡು ಇರ್ ಬಲೆ ಎಂಗ್ಲೆನ ಅನುಭವಿಸಲಿ ಕಾರ್ಯಕ್ರಮ ತೂಲೆ ಇರಗೆ ಇಷ್ಟ ಅಂಡ ಎಂಗ್ಲೆಗೆ ಪ್ರೋಗ್ರಾಮ್ ಕೊರ್ಲಿ ಬೊಕ್ಕ ಎಂಗ್ಲೆಗೆ ಕೊರಡೊಂದು ದಾಲ ಇದ್ದಿ ಸರ್ ದಕ್ಷಿಣ ಕನ್ನಡ ಅವು ಏತೋ ಎಡ್ಡೆ ಪ್ರತಿಭೆಯಲ್ಲಿ ಮಾತಲ್ಲ ನಮಕ್ ಬಿಸಿ ಇತ್ತ ನಮ್ಮ ಅಕಲೆ ಕೊರ್ಪ ಅಕಲ್ ಎಡ್ಡೆ ಆಡು ಅಂತೆ ಸರ್ ಕೂತು ಕೊರ್ಲೆ ಸರ್ ಇದು ಕೊರ್ಲಿ ಒಂಜಿ ಏತೆಡ್ಡ ಮನಸ್ಸು ನಿಕ್ಲೆ ಇತ್ತ ಗೊತ್ತಾಂದುಂಡಿಯ ಹೆಂಗ್ ಸರ್ ಇತ್ತದ ಕಾಲಡು ಉಂಡದ ಒರಿ ಮಿತ್ತಿ ಪೋಂಡ ఆయన ಕಾರು ಇದು ತಿರ್ತಿ ಚಪ್ಪಾರ ತೂಪನಕ್ಲ ಈ ಕಾಲಡೆ ಒಂಜಿ ವರ್ಷ ಇಡೀ ಅಕುಲೆಡ್ಡಾವುಡು ಮಕುಲೆಡ್ಡಾವುಡು ಆ ಎಡ್ಡಾವುಡು ಎಂಬೆ ಎಡ್ಡಾವುಡು ಒಂದು ಪನ್ಪರತ ನಿಕ್ಲೆನೆಡ್ಡಾವುಡು ಬೈಕಿನ ಏರಿಯಾ ಚಂದ್ರ ಚೂಡಮಣಿ ವಜ್ರ ನಾಗಮಣಿ ಮುತ್ತು ರತ್ನಗಳ ಗಣಿ ಜನರ ಮನಸ್ಸಿನ ಪ್ರತಿಧ್ವನಿ ಕನ್ನಡ ಕುಲದ ಕಣ್ಮಣಿ ದೈವ ಗೆದ್ದ ಮುನಿ ಜೀವ ಕಾಯೋದಣಿ ಮಣ್ಣೆ ನಿನಗೆ ಚಿರಋಣಿ ಯಮನ ತಡೆಯೋ ರಾಜನಿ ಧರೆಗೆ ಒಲಿದ ಸೌಭಾಗ್ಯನಿ ಕೋಟಿಗೊಂದು ಮನೆತನವೋ ದಾನವೇ ಇವರಿಗೆ ಸಿರಿತನವೋ ನ್ಯಾಯ ನೀತಿಗೆ ಕನ್ನಡಿಯೋ ಸತ್ಯ ಧರ್ಮಕ್ಕೆ ಮುನ್ನುಡಿಯೋ ಜಯ ರತ್ನಾಕರ ಜಯ ರತ್ನಾಕರ ಜಯ ರತ್ನಾಕರ ಜಯತೋ ಜಯ ಕಾಮಿಡಿ ಪ್ರೀಮಿಯರ್ ಕಾಮಿಡಿ ಪ್ರೀಮಿಯರ್ ಕಾಮಿಡಿ ಪ್ರೀಮಿಯರ್